ಇನ್ನಿತ ಒಂಜಿ ಚಾಲೆಂಜ್ family guys good morning ಮಾತಿರಗ್ಲ ಏನಿತ ತಮ್ಮನೇಲ್ ತೂತೆ ನಿಕ್ಲೆಗ್ ಅಂದಾಜಾದಿಪ್ಪು ಇನಿ ಒಂಜಿ ಫ್ಯಾಮಿಲಿ ಗೇಮ್ ಗೊಬ್ಬಗ ಪಂದ್ ಉಲ್ಲ ಮಾತ ಪಂಡ ಪೂರ ಇಲ್ಲಾಡುಲ್ಲೇರಿನಿ ಮಾತ ಪ್ಲಾನ್ ಮಲ್ತದ್ ಸೆಟ್ ಮಂತೀತ ಪೂರ ಸೊ ಇನ್ನಿತ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಮೋನಿಕುಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ ಗೈಸ್ ಸೊ ಸಾನ್ವಿ ಹಾಯ್ ಬನ್ನಿ ಹಾಯ್ ಇನ್ನಿತ ಗೇಮ್ ಬಿಡು ಸಾನು ಇಲ್ಲ ತೂಕ ಚುಚೂರು ನಡುಟ್ಟು ಬರ್ಪೇರಾರು ಅಂಚ ಸರಿ ಅಪ್ಪ ನಮ್ಮತ್ತೆ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಗೈಸ್ ಮುಲ್ ಗೇಮ್ ಗೊಬ್ಬರ ಪೂರ ಇತ್ತೆ ಪ್ರಜ್ಞಕ್ಕ ಸೆಟ್ ಮಂತೊಂದುಲ್ಲ ಇರ್ತುಲಿ ತೋಂದು ಪರ್ ಅದನ್ನ ಪೂರ ಪತ್ತ ಒಂದುಲ್ಲ ಇರು ಬಾಕಿಲ್ಡು ಮುಲ್ ರಡ್ ಜನ ಉಲ್ಲ ಇರ್ತುಲಿ ಅಂಡ ಪತ್ತದ ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಎಸ್ ಮಾತ ವಿಶ್ ಮಂತ್ ಇರ್ತುಲಿ ನಿಕ್ಲೆಗ್ ಇನ್ನಿತ ಒಂಜಿ ಚಾಲೆಂಜ್ ದಾದ ಪಂಡ ಡೇರ್ ಚಾಲೆಂಜ್ ಮಾತ್ರೆಗ್ಲಿತ ಗೊತ್ತುಜಿ ಗೇಮ್ ದಾದ ಪಂದ್ ಎಂಕ್ಲ ಪ್ರಜ್ಞಾಗ್ಲ ಅನಿಶಾಗ್ಲ ಮುಜೆ ಜನಕ್ಕೆ ಒಂಜಿ ಕಾನ್ಸೆಪ್ಟ್ ಗೊತ್ತಿಪ್ಪನು ಇನ್ನಿತ ಗೇಮ್ದ ಬಗ್ಗೆ ತುಲೆ ಮೂಲ್ ಮಾತ ಎಂಕುಲು ಬರೆದುಪ್ಪ ಈತ ಚೀಟಿ ಬರೆದುಲೆ ನಿಕುಲು ಒರಿ ಒಂಜೊಂಜಿ ಚೀಟಿನ ಸೆಲೆಕ್ಟ್ ಮಾಡ್ಕೊಡು ಸೆಲೆಕ್ಟ್ ಮಂತದ ಆ ಚೀಟಿನ ದೆತ್ತದ ಆಯ್ತ ಪಿರೋಡ್ ದಾದ ಬರೆತನು ಮಾತ್ರೆಗ್ಲ ಓದ್ ಪನೋಡು ಆಯ್ತ ಎಂಕುಲು ದಾದ ಬರೆತ ಡೇರ್ ಪಂಡ ದಾದ ಚಾಲೆಂಜ್ ಕೊಡ್ತಾ ನಿಕ್ಲೆಗ್ ಅವೆನ್ ನಿಕುಲು ಕಂಪ್ಲೀಟ್ ಮಾಡ್ಕೊಡು ಸೊ ಆಯ್ತು ಇಜ್ಜಿ ಬಂಡ್ರೆ ಇಜ್ಜಿ ಓ ಚಾಲೆಂಜ್ ಇಲ್ಲ ಕೆಲವು ಕಷ್ಟದ ಚಾಲೆಂಜ್ಲುಂಡು ಕೆಲವು ಫನ್ ಚಾಲೆಂಜ್ಲುಂಡು ಕೆಲವು ಮತ್ತೆ ಬುಲ್ಪರ್ಲ ಬರುವ ಆ ಚಾಲೆಂಜ್ ಅಂಚಿನ ಚಾಲೆಂಜ್ಲ ಉಂಡು ಸೊ ಏರ್ಲ ಇಜ್ಜಿ ಬಂಡ್ರೆ ಇಜ್ಜಿ ಚಾಲೆಂಜಿನ ಮಾತಿರ್ಲ ಒಂಜಿ ಚಾಲೆಂಜಿನ ಆಕ್ಸೆಪ್ಟ್ ಮಂತ ನೋಡು ಉಳ್ಳರತ ರೆಡಿ ಉಳ್ಳರತ ಮಾತಾ ಸೊ ಅಂಚಿರ್ದಲ್ಲ ಸೌಂಡ್ ಬರ್ಬುಜಿ ಯಸ್ ಓಕೆ ಅಪಣಿತ ನಮ್ಮ ಒಂಜಿ ಚಾಲೆಂಜ್ ಸ್ಟಾರ್ಟ್ ಮಾಡ್ಬೇಕ ಏರ್ ಫಸ್ಟ್ ಜೆಪ್ಪುವರು ಪಪ್ಪನ ಜೆಪ್ಪಣ ಪಪ್ಪ ಒಂಜಿ ಚೀಟಿನ ಸೆಲೆಕ್ಟ್ ಮಾಡ್ಬಿಡ್ಲಿ ತುಕ ನಿಂಗೆಲ್ಲ ಸಾನ್ ಬಾಬುತುಲಿ ಪೋಕರಿ ಮಂತೊಂದುಲ್ಲಿ ಯಸ್ ತುಲಿ ಓ ನಂಬರ್ ಸೆಲೆಕ್ಟ್ ಮಾಡ್ತಾರೆ 7 ನಂಬರ್ ದಾದ ಬರೀತಂದ್ರೆ ಬಾತ್ರೂಮ್ ಒಳಗೆ ಹೋಗಿ ಪದ್ಯ ಹೇಳಿ ನಾನಿನ್ನ ಮರೆಯಲಾರೆ ಈಗ ಧರ್ಮಪಾಲ್ ಅವರು ಬಾತ್ರೂಮ್ನ ಒಳಗೆ ಹೋಗಿ ನಾನಿನ್ನ ಮರೆಯಲಾರೆ ಪದ್ಯನ ಹೇಳ್ಬೇಕು ಸೊ ಇಜ್ಜಿ ಮಾಡ್ರಿ ಇಜ್ಜಿ ಪಾಪ ಪೋಡು ಬಾತ್ರೂಮ್ ತುಲೆ ಪೋಡು ಎಂಗ್ಲೆ ಪದ್ಯಗೆ ನೋಡು ನಿನ್ನ ಮರೆಯಲಾರೆ ಓ ನನ್ನ ಪ್ರೇಯಸಿ ಹಾಡಿವಗಳುವೆ ನಿನ್ನ ಎಂದೆಂದು ನಿನ್ನ ಓ ಪಪ್ಪನ ಚಾಲೆಂಜ್ ಕಂಪ್ಲೀಟ್ ಮಾಡ್ತೀರಿ ಬಟ್ ಆರ್ ಪದ್ಯದ ಲಿರಿಕ್ಸ್ ಚೇಂಜ್ ಮಾಡ್ತೀರಿ ಸೊ ಬೇತೇನೆ ಒಂಜಿ ಆರೇ ಬರೆದಿನ ಪದ್ಯ ಗೊತ್ತಿತ್ತು ಮಲ್ಲೆಜಿ ಆಕ್ಸೆಪ್ಟ್ ದೆತೊಂಡೇರು ಒಂದು ಚಾಲೆಂಜಿನ ಸೊ ನನಗೆ ನೆಕ್ಸ್ಟ್ ತೆಂಗಲ್ಲ ಮಾಮಿ ಬೈದೇರು ಬೊಂಬೈದ ಮಾಮಿ ಪಮ್ಮಿ ಮಾಮಿ ನಿಕುಲಾರ್ನ ಬರ್ತ್ಡೇದು ತೂದಿಪ್ಪಾರು ವಿಡಿಯೋಡು ಸೊ ಪಮ್ಮಿ ಎಂಬಲೆ ಒಂಜಿ ಚೀಟಿನ ಸೆಲೆಕ್ಟ್ ಮಾಡ್ಲಿ ಬಾರಿ ಮಲ್ಲ ಕಲಾವಿದೆ ಅಂಗಾರ ಕುಟ್ಟೇಳಿ ಬಾರಿ ಡ್ಯಾನ್ಸ್ ಹೋಯ್ತು ಭರತನಾಟ್ಯ ಡ್ಯಾನ್ಸ್ ಮಾಡುತ್ತಾ ಮೆಣಸಿನಕಾಯಿ ತಿನ್ನಬೇಕು ಇರಾಗ ಎಂಚ ಡ್ಯಾನ್ಸ್ ಮಾಡ್ಬಿಡಂತ ಮೆಣಸಿನಕಾಯಿ ತಿನ್ನಾಂಡಿರು ಅಲ್ಲ ಎಂಚ ಬಿಡೆ ಹೋಗೋರ ಮುಂಚೆ ತಿಂಜರ ಅಂದು ಹೇಗಲ್ಲ ಪಮ್ಮಿ ಮಾಮಿನ ಒಂಜಿ ದದನ್ ಪೇರು ನರ್ತನೆ ಬಾರಿ ಲಾಯ್ಕಿತ್ತನ್ ಮಾತ್ರ ಮುಂಚಿಲ ತಿಂಡೇರು ಪಾಪ ಕಾರಲ್ಲ ಅಂಡರೇಗ ನರ್ತನೆ ತೂತುಜಿ ಮಾರ ನೆಕ್ಸ್ಟ್ ಗೀತಕ್ಕ ಬಲಿ ಅರೆಗ್ ತುಲಿ ಒಂದೊಂದಿಲ್ಲ ಇರ್ಕುದೊಂದೆ ಕಡ್ದಿಂಚಿ ಹೆಂಗ್ ಕೋ ಬರ್ಪುಣೆ ವೈಕ್ಲ ಪೋಡ್ದು ಜರಿಗೆ ನೆಕ್ಕದೆ ಬೋಡು ಅರಿ ಎಂಚಿನೇನೆ ಎದುರು ಸಾದಾರು ಸಾಧನೆ ಬಾರಿ ಉಂಟು ಬಾರಿ ಖುಷಿ
ಟಾಯ್ಲೆಟ್ ಕೊಡಿರು ನಂಬರ್ 1 ಜಾನ್ ಅರೆ ತುಲ್ಲ ಮಾರ ಖುಷಿ ಅಭಿನಿ ಕೂಲಿ ಸಮೇತ ಅಂಚ ಒಳಪ ಒಂದು ಇಲ್ಲಿ ಸಂದಾಸ ಮಾಡ ಸಂದಾಸ ತೂನಾಗನೇ ಯಾನ್ ದೆಪ್ಪೈತೆ ಹೂ ತುಕ್ಕ ನಕಡಿ ಪಂಡೆ 14 ನಂಬರ್ 14 ಹಿಟ್ಟನ್ನು ಮುಖಕ್ಕೆ ಹಾಕುಗೆ ಮಾರೆ ಹಿಟ್ಟನ್ನು ಮುಖಕ್ಕೆ ಹಾಕು ಆವೆ ಮುಖಕ್ಕೆ ತಿಕ್ಕು ಓಕೆ ಅಂಕಂತೂ ಈ ಹಿಟ್ಟು ಪೂರ ಮುಸುಂಟು ತುಲೆ ಮೂಂಕು ತುಲೆ ಪೂರ ಪೋದಾಂಡಿ ಇತ್ತೆಲ್ಲ ಉಂಡು ಮಾರೆ ಮಾತ್ರ ನೀರಾಟ್ ಪುಲಿ ಮೋನೆ ಬಾರಿ ಫೋನ್ ಓದುದಿಲ್ಲ ಅದು ಬಾರಿ ಶೋಕ ಅಂಚಿದೆ ನೆಕ್ಸ್ಟ್ ನಮ್ಮ ಪ್ರಜ್ಞಾ ಕೊಲ್ಲಿರು ಪ್ರಜ್ಞಕ್ಕ ಬಲ್ಲಿ ಟಾಯ್ಲೆಟ್ ದಕ್ಕರ್ಲ ತರಕಾರಿ ಮೂರ್ನ ಪೂರ ಎಣ್ಣ ಬೇಗ ದೆಪ್ಪು ಅಲ್ಲ ಯಪ್ಪಾ ಎಗ್ ಚಾಲೆಂಜ್ ಸಿ ಪರ ಹೆಡ್ಡೆ ಮಾಡು ಯಪ್ಪಾ ನೋ ಮಂಡ್ರಜ್ಜಿ ಸಿ ಮೂಜಿ ನಂಬರ್ ಹೆಂಗ್ ಬರ್ಚಿತ್ತು ನಾನು ಸಾಕು ಸುಳ್ಕ ಮಾಡೋಡು ಬಾಯಿ ಮುಗಿದಿಂಗು ತೆತ್ತಿ ಪರ್ಪಿನ ಒಂಜಿ ಸೀನ್ ನಮ್ಮ ತೋಡು ಲೊಕೇಶನ್ ಮತ್ತೊಂದು ಪರ್ಲೆ ಎಂತ ತೆತ್ತಿ ಬರು ತುಲೆ ಬಾಳ ಮುಂದೆ ಆಯ್ ಕಮಾನ್ ತುಲೆ ರಾಜಕೀಯ ಮೋಸನ ಬರ್ಬಂಡು ಅದು ಚಾಲೆಂಜ್ ಕಂಪ್ಲೀಟ್ ಬಂದ್ಬಿಡತ್ತೆ ಎಂತ ತೆತ್ತಿ ಬರಿಯತ್ತಾ ಒಂತೆ ಬರಿಯೆ ಕಾಯಿ ಜಾವು ಹೆಂಗೆ ಕಾಪು ಜಾವು ಮಾತ್ರ ನಿಕ್ಕ ಪಂಡನಿ ಈ ನಾನ್ ವೆಜಿಟೇರಿಯನ್ ಅದು ನಿಕ್ಕ ಇಷ್ಟ ತವು ಅದಕ್ಕೋಸ್ಕರ ನಿಕ್ಕ ಊರಿನ ನಾಡೊಂದು ಬೈದುಂಡು ಎಂಚತ್ತನ್ ಪಾಪ ಸೀನ್ ವೆರಿ ಫಸ್ಟ್ ಕ್ಲಾಸ್ ದಿನೋಲ ಅಂಚಿನ ಪರ್ಪಿದ ಸೀಂತಿ ಕೊಡಿಗೆ ಸೊ ನೆಕ್ಸ್ಟ್ ಇತ್ತು ನಮ್ಮ ಅನಿಶಕ್ಕ ಒದ್ದೆ ಪೊಟ್ಟು ಬಲಿ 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 ಒಂದು ಶಿಯಾನ ಅನಸೂಯ ಪತ್ತೊಂದು ದೆಪ್ಪಲಿ ಮೋಲ್ ಡಬ್ಬಲ್ ಫಿಗರ್ ಮಾರೆ ಮೇರೆಗ್ ಲಾಯ್ಕ್ ಮರೆ ನೈಟಿ ಹಾಕು ಹೋಗು ನೈಟಿ ಹಾಕಿಕೊಂಡು ಬಾ ನೈಟಿ ಯಾರಿಗೆ ನೈಟಿ ಪಾಡ್ರೆ ತೆಗೆದೇನೆ ಎಂಚ ತೋಜಿ ಇಡ್ತುಕ ಎಂಚ ಹನ್ಶನ ಅನುಷನ ಬಾರಿ ಒಂಜಿ ಮಾರು ಸೂಪರ್ ಆತನೆ ಮಿಸ್ ಇಂಡಿಯಾ ಮಿಸ್ ವರ್ಲ್ಡ್ ಇಂಡಿಯಾ ಮಿಸ್ ಕೊಳಕಾರಿ ಮಿಸ್ ಕೊಳಕಾರಿ ನೆಕ್ಸ್ಟ್ ಇತ್ತೆ ಮೊಲ್ಲ ರಾಜೀರ್ ಬತ್ತೀರಿ ರಾಜೀರ್ ಒಂಜಿ ಆಯ್ತು ರಾಜರ್ ಬೈದಿರ ರಾಜೀರ್ ಒಂಜಿ ಸೀನ್ ಉಂಡಿಗೆತ್ತೆ ಡೇರ್ ಚಾಲೆಂಜ್ ನೋ ಆಕ್ಟಿಂಗ್ ನೋ ಡ್ಯಾನ್ಸಿಂಗ್ ನೋ ಆಕ್ಟಿಂಗ್ ನೋ ಓನ್ಲಿ ಎಗ್ ಈಟಿಂಗ್ ಓನ್ಲಿ ಈಟಿಂಗ್ ಈಟಿಂಗ್ ಪಜ್ಜಿ ಎಗ್ ಒಂಜಿ ಆದ ಅಂದಿತ್ತೆ ರಾಜರ್ ಬತ್ತಿರ್ತುಲೆ ಹೀರೋಂಜಿ ಸೆಲೆಕ್ಟ್ ಮಾಡ್ಪ್ಲೇಟ್ ಆಯ್ತು ದಾದ ಬರುತ್ತೆ ನಾವು ನಿರ್ಮಲ್ ತರಣ ಡಾತಿ ಅಪ್ಪ ದಿಗ್ದೀನಿ ಅದೇ ಒಂದು ಚಮಚ ಉಪ್ಪು ತಿನ್ನಿ ಈತ ಮಾಡ್ಲಿಕ್ಕೆ ಒಂದು ಚಮಚ ಉಪ್ಪು ತಿನ್ನಿರತ್ತು ಮಾರ್ರೆ ಒಂದು ಚಮಚ ಉಪ್ಪು ತಿನ್ನಿ ಉಪ್ಪು ತಿನ್ಬಿಟ್ಟು ರಾಜಿ ನೆಂಚಿನ ಬರುದು ಮಾರ್ರೆ ಉಪ್ಪು ಬಂದು ಸಕ್ಕರೆ ಬರ್ತಾರೆ ಮತ್ತೆ ಜ್ಯೂಸ್ ಬರೋದು ಉಪ್ಪು ಬರಿ ಎಂಗುಲು ಇದು ನೆಕ್ಸ್ಟ್ ಚಿಂಟೂಸ್ ಚಿಂಟು ಈರ್ ಚಿಂಟು ಮಲ್ಲ ಚಿಂಟು ಮಲ್ಲೆ ಚಿಂಟು ದೆಪ್ಪಲಿ
ಕ್ಲಿಯರ್ ಐತೆ ಗೈಸ್ ಇನ್ನಿತ್ತ ವಿಡಿಯೋ ಎಂಜಾಯ್ ಮಂತುಪ್ಪರಿಂದೆನ್ವೆ ನನ್ಲ ಚಾಲೆಂಜಸ್ ಬಾಕಿ ಉಂಡು ಈ ಚಾಲೆಂಜಸ್ ನೆಕ್ಸ್ಟ್ ವ್ಲಾಗ್ ಬರ್ಪುಂಡು ಕಂಟಿನ್ಯೂ ಆಪುಂಡು ಸೊ ಇನ್ನಿತ ವಿಡಿಯೋ ಒಂಜಿ ಇಷ್ಟ ಆದಿತ್ತ ನಂಜಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಕಮೆಂಟ್ ಮಂತ್ಲೆ ಏರ್ನ ಆಕ್ಟಿಂಗ್ ಹೆಚ್ಚು ಆತನ್ ಪಂದ್ ಸೊ ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂಷನ್ ಇಪ್ಪುಂಡು ಸೊ ಅತನೆಟ ವೇಟ್ ಮಂತ್ಲೆ ಗೈಸ್ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಅಕ್ಷತಾ ಎನ್ ಮೇರ್ಪಾಡ್ದೇರು ಸಾನ್ವಿ ಸೇಮ್ ಆರ್ನ ಚಿಕ್ಕಿ ಲಕ್ಕ ತೋಜ್ವೇರೆಂದು ಒಂತೆ ಅಂಚನೆ ಉಳ್ಳುಲ್ಲ ಸೊ ಚೇಂಜಸ್ ಆವೊಂದುಂಡು ಫೇಸ್ ಅಲ್ನ ಸೊ ಥ್ಯಾಂಕ್ ಯು ಕಮೆಂಟ್ ಪಾಡ್ನೆಕ್ ಸಪೋರ್ಟ್ ಮಂತಿನಿಕ್ ಥ್ಯಾಂಕ್ ಯು ಸೋ ಮಚ್.